ಹರೇ ಕೃಷ್ಣ ಮಾತೆರೆಗ್ಲ ಹರೇ ಕೃಷ್ಣವೇ. ಪುತ್ರದ ಏಕಾದಶಿ ಮಹಾತ್ಮೆ ಅವೇ ಆ ಆ ಏಕಾದಶಿತ ಮಹಾತ್ಮೆನ ನಮ್ಮ ಇನ್ನಿತ ಕ್ಲಾಸಡ್ ಕಲ್ಪೆರೋಲ್ಲ ಅಂಚದ ಈ ಏಕಾದಶಿತ ಮಹಾತ್ಮೆ ಬರ್ಕೊಂಡು ಭವಿಷ್ಯೋತ್ತರ ಪುರಾಣ ಅವೇ ಪುತ್ರದ ಏಕಾದಶಿ ಪಂಡ ಶ್ರಾವಣ ಮಾಸದ ಶುಕ್ಲ ಪಕ್ಷದ ಬರ್ಪುನ ಏಕಾದಶಿ ಅಂಚನೆ ಈ ಏಕಾದಶಿತ ಮಹಾತ್ಮೆ ಎಂಚ ನಮಕ್ ತಿಕ್ಕೊಂಡು ಪಂಡ ಯುಧಿಷ್ಠಿರ ಬೊಕ್ಕ ಕೃಷ್ಣ ಭಗವಂತನ ಸಂಭಾಷಣೆ ಇದಾವೆ. ಅಂಚದ ಯುಧಿಷ್ಠಿರ ಕೃಷ್ಣ ಭಗವಂತನ ಪ್ರಾರ್ಥನೆ ಮಾಡ್ತಾರೆ. ಓ ಮಧುಸೂದನ, ಮಧು ಪನ್ಪುನ ದೈತ್ಯನ ಸಂಹರಿಸೈನಾರೆ ಅಂಚದ ಕೃಪೆ ಮಂತದ ಶ್ರಾವಣ ಮಾಸದ ಶುಕ್ಲ ಪಕ್ಷಡ್ ಜುಲೈ ಆಗಸ್ಟ್ ಬರ್ಪುನ ಏಕಾದಶಿತ ಮಹಾತ್ಮೆನ ಎಂಕ್ ವಿವರಿಸಲೇ ಅವೇ ಅಂಚಂದು ನಮಕ್ ತುಲೆ ಈ ಏಕಾದಶಿ ಗೋವಾಡ್ ಇತ್ತನಕ್ಲೆಗ್, ದುಬೈಡ್ ಇತ್ತನಕ್ಲೆಗ್, ಬಾಂಬೆಡ್ ಇತ್ತನಕ್ಲೆಗ್ ಸಂಡೇ ಬರ್ಪುಂಡು ಆದಿತ್ಯವಾರ ಅವೇ ಅಣ್ಣ ನಮಕ್ ಬಾಕಿದಾಕ್ಲೆ ಪೂರ ಯಾಪ ಬರ್ಪುಂಡು ಸೋಮವಾರ ಅವೇ ನಮಕ್ ಮಾತ ಬರ್ಪುಂಡು ಸೋಮವಾರ ಅವೇ ಅಜದ ಗ್ರೂಪ್ ಉಡು ನೆತ್ತ ಮೆಸೇಜ್ ಪಾಡುವ ಅವೇ ಅಜನ ಕಾರಣ ಉಂಡು ದಾಯಂದು ಅಂಚದ ಯುಧಿಷ್ಠಿರ ಈ ಏಕಾದಶಿತ ಮಹಾತ್ಮ್ಯದ ವಿಷಯನ ಈ ಭವಿಷ್ಯೋತ್ತರ ಪುರಾಣದ ಕೃಷ್ಣ ಭಗವಂತಡ ಪ್ರಶ್ನೆ ಕೇಂದ್ರ ತುಳಿ ಈ ಸಂವಾದ ಕೇಂಡನೆ ನಮ್ಮ ಪೂರ ಪಾಪರ್ಲ ಬಿಡುಗಡೆ ಹಾಪ ಪಂಡ ಏಕಾದಶಿ ಮಹಾತ್ಮೆಗೆ ಆತ ಶಕ್ತಿ ಉಂಡವೆ ಏಕಾದಶಿ ನಮ್ಮ ಒವೇ ಕಾರಣಗಳ ಬುಡ್ರೆ ಬಲ್ಲಿಗೆ ಇದು ನಮ್ಮನ್ನು ಓಡೇಲಿ ಎತ್ತೊಂದು ಕೊನಪುಂಡಿಗೆ ದೇವೇರ್ನ ಲೋಕಗಳು ಎತ್ತೊಂದು ಕೊನಪುಂಡು ಇದೇನ್ ಪದ್ಮ ಪುರಾಣ ವರಹ ಪುರಾಣ ಸ್ಪಷ್ಟವಾದ ಪಂಪೇರು ತುಲೆ ಏರಿ ಏಕಾದಶಿ ಪತ್ವೇರು ಉಂಡತೆ ಅಕ್ಲೇನ ದೇವೇರು ಅರ್ನ ಭಕ್ತೇರು ಪಂಡದ ಆಕ್ಸೆಪ್ಟ್ ಮನ್ಪೇರಿಗೆ ಇನ್ನು ವರಹ ಪುರಾಣದ ಭಗವಂತ ಭೂಮಿ ದೇವಿ ಪನ್ಪುನ ಉಪದೇಶ ಸುಮಾರು ಉಂಟು ಬೇತೆ ಬೇತೆ ಪುರಾಣಲೇಡ್ ಈ ವಿಷಯ ತೆರಿಪಾದಿರವೆ ಒವೇ ಕಾರಣಗೆ ಮಾತೆಡ್ಲೈತೆ 152 ಭಕ್ತರು ಉಳ್ಳರ ಅಂಚದ್ ನಿಕಲ ಮಾತೆಡ್ಲ ಯಾನ ವಿನಂತಿ ಮನ್ಪನೆ ಅವೇ ಮಾತೆರ್ಲ ಏಕಾದಶಿ ವ್ರತ ಪತ್ತೋಡವೆ ಮಾತೆರ್ಲ ಏರ್ಲ ಬುಡ್ರೆ ಇಜ್ಜವೆ ಏರ್ಲ ಬುಡ್ರೆ ಇಜ್ಜ ಪ್ರತಿಯೊರಿಯಲ್ಲ ಅಂಚದ ಮಹಾತ್ಮೆ ತೆರಿಯೋನ್ಗ ಬೊಕ್ಕ ಯಾಪ ನಮ್ಮ ಚರ್ಚೆ ಮನ್ಪೋಗವೆ ಅಂಚತ್ತುಲೆ ಭಗವಂತ ಪನ್ಪೇರು ಕೃಷ್ಣ ಉತ್ತರ ಕೊರ್ಪೇರು ಅಂದು ಓ ರಾಜ ಯಾನ ಅತ್ಯಂತ ಸಂತೋಷದ ಈ ಪವಿತ್ರ ಏಕಾದಶಿತ ಮಹಿಮೆನ ಇತ್ತೆ ನಿಕ್ಕ ವಿವರಿಸವೆ ಪಡಿ ಈ ಕತೆ ಪನ್ಪೇರು ಪಂಡ ಪವಿತ್ರ ಪುತ್ರದ ಏಕಾದಶಿನ ಪನ್ಪೇರು ಈ ಪವಿತ್ರ ದಿನತ ಮಹಾತ್ಮೆನ ಕೇವಲ ಕೇನು ನೆಡ್ದೆ ಮನುಷ್ಯಗ್ ಅಶ್ವಮೇಧ ಯಜ್ಞನ ನೆರವೇರಿಸೈನಾತ್ ಪುಣ್ಯ ಫಲ ಪ್ರಾಪ್ತಿ ಆಪಂತುಲೆ ಏನ ಐಕೆ ಪನ್ನವೇ ಈ ಏಕಾದಶಿತ ಮಹಾತ್ಮೆ ಕೇಂಡನೆ ಅವನಿಕ್ಲು ನಿಕ್ಲಿಗೆ ಹೂ ಯಜ್ಞವಂತನ ಫಲ ಬರ್ಪುಂಡು ಅಶ್ವಮೇಧ ಅವೇ ಪಣ ಕಲಿಯುಗಡ ಆಪುಜವು ಅಡ ದುಂಬುದ ಕಾಲಡು ಉಂಡತೆ ಇತೆ ಮಹಾಭಾರತ ಒಂಜಿ ಪರ್ವನೇ ಉಂಡು ಅಶ್ವಮೇಧಿಕ ಪರ್ವ ಅಂತ ಆ ಪರ್ವಡ್ ಯುಧಿಷ್ಠಿರ ಅಶ್ವಮೇಧ ಯಜ್ಞ ಅಂತಾರೆ ಪಣ ದುಂಬುದ ಕಾಲಡ್ ರಾಜ ಮಹಾರಾಜರು ಒಂಜಿ ಅಶ್ವಮೇಧ ಯಾಗ ಮಂತನ ಉಂಡತೆ ಬಾರಿ ಮಲ್ಲ ಅವೇ ಕಲಿಯುಗಡ ನಮಕ್ ಅಂಡ ನಮ್ಮ ಈ ಮಹಾತ್ಮೆ ಕೇಂಡಗೆ ನಮ್ಮ ಅಶ್ವಮೇಧ ಯಜ್ಞ ಮಂತನ ಪುಣ್ಯ ಬರ್ಪುಂಡು ಪಣ ಆತ ಫಲ ಪ್ರಾಪ್ತಿ ಆಪುಂಡು ಪಂಡ ಏಕಾದಶಿ ಮಹಾತ್ಮೆಗೆ ಆತ ಫಲ ಉಂಡು ಅವು ನಮ್ಮನ್ನು ಶುದ್ಧ ಮನ್ಪುಂಡು ಅವೇ ಅಂಚದ್ ಐಕ್ ಕೃಷ್ಣ ಕತೆ ಪನೇರೆ ಸ್ಟಾರ್ಟ್ ಮನ್ಪೇರು ಯುಧಿಷ್ಠಿರಾಗ ದ್ವಾಪರ ಯುಗದ ಪ್ರಾರಂಭಡ್ ಮಹಿಷ್ಮತಿ ಪನ್ಪುನ ಪುರಿ ಪನ್ಪುನೊಂಜಿ ಸಮೃದ್ಧವಾಯಿನ ರಾಜ್ಯನ್ ಮಹಿಜಿತ ಪನ್ಪುನ ರಾಜ ಆಲೋಂದಿತ್ತೆಗೆ ಯಾಪ ನಡತನ ಘಟನೆ ದ್ವಾಪರ ಯುಗ ಅವೇ ಯುಗ ನಾಲುಂಡು ಸತ್ಯ ತ್ರೇತ ದ್ವಾಪರ ಕಲಿ ಅಂಚ ನೆಕ್ ದುಂಬುದ ಯುಗ ದ್ವಾಪರ ಯುಗಡ್ ಮಹಿಷ್ಮತಿ ಪನ್ಪುನ ಒಂಜಿ ಪುರಿ ಪನ್ಪುನ ಸಮೃದ್ಧವಾಯಿನ ರಾಜ್ಯನ್ ಮಹಿಜಿತ ಪನ್ಪುನ ರಾಜ್ಯ ಅಲೊಂದಿತ್ತೆಗೆ ಆಂಡ ಆಯ್ಗ ಒವ್ವೇ ಆಂಜೋಕ್ಲು ಇಜ್ಜನ್ನಿಟ್ಟು ಅವೇ ಆಯ್ಗ ಆಂಜೋಕ್ಲು ಇಜ್ಜನ್ನ ಕಾರಣ ಇಡೀ ರಾಜ್ಯ ಆಯ್ಗ ಸಂಪೂರ್ಣವಾದ ಶೋಕಮಯ ಆದ ತೋದೊಂದಿತ್ತೀನಿ ಅದೇ ರಾಜರಕ್ಲಿಗೆ ಆಂಜೋಕ್ಲು ಅದೇ ಒಗ ನೆಕ್ಸ್ಟ್ ರಾಜ್ಯರ ಅವಡತೆ ಅಂಚದ ಆರೆಗೆ ಆಂಜೋಕ್ಲು ಇಜ್ಜಂಡ ಆರೆಗೆ ಮಸ್ತ್ ಬೇಜಾರು ತೋದೊಂದಿತ್ತು ಎಂಗಲ್ ಜೋಕ್ಲು ಇಜ್ಜಿನ್ ಅಂಚದ ಸಂತಾನ ಇಜ್ಜಂದನ ವಿವಾಹಿತ ಮನುಷ್ಯ ಈ ಲೋಕಡಾವಡ್ ಇಜಿನ ಪರಲೋಕಡಾವಡ್ ಒವ್ವೇ ನಿಜವಾಯಿನ ಸುಖ ಆಯ್ಗ ತಿಕ್ಕುಜಿ
म्हणजे ಜೋಕ್ಲಿ ಇಜ್ಜಿನ ಅಕ್ಲಿಗೆ ಒಂಜಿ ಬೇಜಾರ್ ಅತೆ ಅಂದ್ರೆ ಜೋಕ್ಲಿ ಇಜ್ಜಂದೇಕ ಕಾರಣ ಶಾಸ್ತ್ರ ಪನ್ಪುಂಡು ಅತೆ ಕೆಲವರಿಗೆ ಅವಳ ಗೊತ್ತಿಜ್ಜಿ ದಾಯ ಆಪುಜಿ ಕೆಲವು ಕಾರಣ ಪ್ರೇತ ಬಾಧೆಡ್ಲ ಜೋಕ್ಲಾಪುಜಿ ಸರ್ಪದೋಷಡ್ಲ ಜೋಕ್ಲಾಪುಜಿ ಅಂಚೆ ಕೆಲವು ಒಂಜಿ ರೀಸನ್ ಅತ್ತೆ ಸುಮಾರು ರೀಸನ್ ಶಾಸ್ತ್ರ ಕೊರ್ಪುಂಡು ಅಂಚೆ ಜೋಕ್ಲಾ ಉಂಡ ಈ ಏಕಾದಶಿ ಪತ್ತನಕ್ಲಿ ಜೋಕ್ಲಾಪುಂಡು ಎರೆಗೆ ಜೋಕ್ಲಿ ಇಜ್ಜಿ ಐಕೋಸ್ಕರ ಈ ಏಕಾದಶಿದ ಪುದರೆ ಪುತ್ರದ ಏಕಾದಶಿ ಅವೇ ನೆಕ್ಸ್ಟ್ ಕಥೆ ತೂಪ ಈ ಏಕಾದಶಿ ಪುತ್ರದ ಏಕಾದಶಿ ದಾಯಿ ಪುದರ್ ಬರ್ತದೆ ಅವೇ ಅಂಚದ ಆತ್ಮ ಮಹಾತ್ಮ ಹಿಡಿದು ಕೂಡ್ನ ಏಕಾದಶಿ ಅಂಚದ ಸಂಸ್ಕೃತಡ್ ಮಗಕ್ ಪುತ್ರ ಪಂಡದ ಲೆಪ್ಪೇರು ತುಲೆ ನಮಕಿತ್ತೆ ಅವಳ ಗೊತ್ತಿಜ್ಜಿ ಪುತ್ರ ಶಬ್ದದ ಅರ್ಥ ಇಂಚಿನ ಅವೇ ಅಯ್ಯ ನಮ್ಮ ಅರ್ಥವಂತ ಪ್ರತಿಯೊಂದು ವಿಷಯ ಕಲ್ಪೆರು ನಮ್ಮ ನಮಗ ದಾಲ ಗೊತ್ತಿಜ್ಜಿ ಅವೇ ಅಂಚದ ಸಂಸ್ಕೃತಡ್ ಮಗಕ್ ಪುತ್ರ ಪಂಡದ ಲೆಪ್ಪೆರು ಹೂ ಪಂಡ ಒಂಜಿ ನಿರ್ದಿಷ್ಟವಾಯಿನ ನರಕದ ಪುದರಿಗೆ ಸುಮಾರು ನರಕ ಉಂಟು ಗರುಡ ಪುರಾಣ ಪನ್ಪೆರಿದ್ದಾನೆ ಅವೇ ಅಂಚದು ಪೂ ಪನ್ಪುನ ಒಂಜಿ ನರಕ ತ್ರಾ ಪಂಡ ಉದ್ಧರಿಸೋನೆ ಇತ್ತೆ ಮಂತ್ರ ಅದೇ ಮಂತ್ರ ಪಂಡ ತ್ರಾ ಪಂಡದ ಅದೇ ಬಿಡುಗಡೆ ಉದ್ಧಾರ ಉದ್ಧಾರ ಮಂತ್ನಿ ಅದೇ ಮಂತ್ರ ನಮ್ಮ ಮನಸ್ಸಿನ ಉದ್ಧಾರ ಮಂತ್ಪುನು ಅವೇ ಈಗ ಮಂತ್ರ ಅಂತ ಪನ್ಪುನ ಒಂಜೊಂಜಿ ಶಬ್ದ ಉಂಡತೆ ಸಂಸ್ಕೃತ ಅವೇ ನಮ್ಮ ತಿರಿ ಉಂಡಾಯಿ ಅಂಚ ತ್ರಾ ಪಂಡ ಉದ್ಧರಿಸವನ ಇದನ್ನ ಬಿಡುಗಡೆ ಪಂಡದ ಪೂ ಪನ್ಪುನ ನರಕಡ್ದು ಪೊಪ್ಪನು ಉದ್ಧಾರ ಮನ್ಪುನಾಯನೆ ಪುತ್ರ ಅವೇ ಅಂಚಾಯನೇರ್ದವರ ಪ್ರತಿಯೊರಿಯ ವಿವಾಹಿತೆ ಸತ್ಪುತ್ರನ ಪಡೆದು ಆಯ್ಗ ಸರಿಯಾಯನ ಶಿಕ್ಷಣ ಕೊರೋಡು ಇರ್ ಮದಿಮೆ ಆಪೇರು ಮದಿಮೆ ಆದ ಅಕ್ಲಿ ಎಡ್ಡೆ ಜೋಕ್ಲೇನು ಪುಟ್ಟಾದ ಅಕ್ಲಿಗೆ ಎಡ್ಡೆ ಕಲ್ಪ ಅವಳು ವಿದ್ಯಾಭ್ಯಾಸನ ಕೊರೋಡು ಶಾಸ್ತ್ರ ಪನ್ಪುನವೇ ಅಂಚದ ಅಪ್ಪಗ ಪೊಪ್ಪ ನರಕದ ಯಾತನೆ ಹಿಡಿದು ಮುಕ್ತ ಆಪೇರಿಗೆ ಪಪ್ಪ ನರಕ ಪೋಪುಜರಿ ಎಡ್ಡೆ ಮಗನ ಪಡೆಯಂಡ ಎಡ್ಡೆ ಶಿಕ್ಷಣ ಕೊರಿಯಂಡ ಮಗೆ ಧರ್ಮದ ಸಾಧಿ ನಡತೆಂಡ ಪೊಪ್ಪ ಉದ್ಧಾರ ಆಪೆ ಅವೇ ಅಂಚದ ಅಂಡ ಈ ನಿಯಮ ಭಗವಾನ್ ವಿಷ್ಣು ಇಜಿಂದ ಕೃಷ್ಣನ ಏಕಾಂತಿಕ ಭಕ್ತರಿಗೆ ಅನ್ವಯಿಸవచ్చు ತುಲೆ ಭಕ್ತರು ಉಳ್ಳೇರು ಒಂದು ಅಕ್ಲಿಗೆ ಅಪ್ಲೈ ಆಪುಜವೆ ಭಕ್ತರಿಗೆ ಜೋಕ್ಲು ಬೋಡುಂದೇ ಇచ్చు ಆಕ್ಲು ಸೀದಾ ದೇವರ ನಾಡೆ ಪೋಪೆ ಧಾಯಪಂಡ ತ್ವಮೇವ ಮಾತಾ ಚಿತಾ ತ್ವಮೇವ ಬಂಧು ಸಚ ಸಖಾ ತ್ವಮೇವ ವಿದ್ಯಾ ದ್ರವಿಣಂ ತ್ವಮೇವ ಸರ್ವಂ ಮಮ ದೇವ ದೇವ ಮಾತಿರೆಗ್ಲ ಗೊತ್ತು ಅಕಲ್ ದಾದ ಮಂತುಪ್ಪೇರು ಪೂರ ಎನ್ನ ಪೊಪ್ಪಲ ಇರೆ ಅಮ್ಮಲ ಇರೆ ಮಗೆಲ ಇರೆ ಪೂರ ಎಲ್ಲ ದೇವರಾದ ಮಂತುಪ್ಪೇರು ಅದೇ ಅಂಚದ ಅಕ್ಲಿಗೊಂದು ಅನ್ವಯಿಸవచ్చు ಭಕ್ತರಿಗೆ ಈ ವಿಷಯ ಅಪ್ಲೈ ಆಗಲಿ ಎಂದು ಸಾಮಾನ್ಯ ಜನಕ್ಕೆ ಪನ್ಪುನೆ ಪಣ ದೇವರ ಅಂಚ ತುಲೆ ಮಾತೆಲ್ಲ ಪನ್ಪುನೆ ತುಲೆ ಇತ್ತೆ ಹೆಚ್ಚಿನಕ್ಲು ನಮ್ಮ ಕ್ಲಾಸ್ಗೆ ಏನಾರ ಪಂಡ ಬರ ಇರತ್ತೆ ಅಂಚನಿಕ್ಲಿ ಮಾತೆರೆಗ್ಲು ಒಂಜಿ ವಿಷಯ ಪನ್ನುಡವೆ ಅಕ್ಲಿಗೆ ಇಂಚಿನ ಕಷ್ಟವತ್ತು ನಾನು ಮಾತೆರೆಗ್ಲ ಪನ್ಪುನೆ ತುಲೆ ನಿಕ್ಲ ಕೈತಡ ಏರಾಳ ಬತ್ತಿರಿ ಇಂಕ ಆ ಪ್ರಾಬ್ಲಮ್ ನಡ್ತೊಂದು ಈ ಪ್ರಾಬ್ಲಮ್ ನಡ್ತೊಂದು ಅಕ್ಲು ಒಂಜಿ ಪನ್ಲೆ ನಿಕ್ಲು ಏಕಾದಶಿ ವ್ರತ ಪತ್ರೆ ನಿಕ್ಲ ಪೂರ ಗ್ರಾಚಾರ ಪೋಪುಂಡು ಖಂಡಿತ ಪೋಪುನ ಪತ್ತೇರ್ನ ಉಂಡತೆ ನಿಕ್ ಪಲ್ಲೆ ಮೂಜಿ ತಿಂಗಳು ನಿಕ್ಲೆ ರಿಸಲ್ಟ್ ಬರ್ಪುಂಡು ಏಕಾದಶಿ ವ್ರತ ಪಂಡದು ಕೊರ್ಲೆ ಎಂಚ ಪತ್ತೋಳು ಅವೇ ಅವು ಎಂಚಿನ ವ್ಯಕ್ತಿ ಅವಡು ಏತ್ತೇ ಮಲ್ಲ ಪಾಪಿ ಅವಡು ಅವೇ ಅಕ್ಲಿ ನಿಕ್ಲ ದಾದಪ ನೋಡು ಏಕಾದಶಿ ವ್ರತ ಪತ್ತೆರೆ ಖಂಡಿತ ಕೆಲಸ ಬಂತು ಅವೇ ಇಂಚ ಮಸ್ತ್ ಭಕ್ತರ್ನ ಜೀವನ ನಡತ್ನ ಕತೆ ಉಂಟು ಅವೇ ಅಂಚದ ಏಕಾದಶಿ ಪತ್ತರೆ ನಮಲ ಪತ್ತೋಡು ಬಾಕಿ ದಕ್ಲಿಗಳ ಪನೋಡು ಅಂಚದ ಕೆಲವರು ಬೇತೋ ಇಕ್ಲ ರೆಡಿ ಉಪ್ಪುಜರ್ ಅದೇ ಜಪ ಮನ್ಪುಲೆ ಕ್ಲಾಸ್ಗೆ ಜಾಯಿನ್ ಆಲೆ ಬಾಕಿ ಒವು ವಿಷಯಗಳ ರೆಡಿ ಉಪ್ಪುಜರ್ ಅಕ್ಲ ನಮ್ಮ ಒಂಜಿ ವಿಷಯ ಪನೋಡು ಏಕಾದಶಿ ಪತ್ತರೆ ಅಂಚತ್ತುಲೆ ಚಾಣಕ್ಯ ಪಂಡಿತರು ಆರ್ನ ನೀತಿ ಶಾಸ್ತ್ರ ದಾದ ಪನ್ಪೇರ್ ಪಂಡ ಸತ್ಯಂ ಮಾತಾ ಪಿತಾ ಜ್ಞಾನಂ ಧರ್ಮೋ ಭ್ರಾತಾ ದಯಾ ಸಖಾ ಶಾಂತಿ ಪತ್ನಿ ಕ್ಷಮಾ ಪುತ್ರ ಷಡೆ ತೇ ಮಮ ಬಾಂಧವ ಸತ್ಯನೇ ಎನ್ನ ಅಮ್ಮ ಜ್ಞಾನನೇ ಎನ್ನ ಪೊಪ್ಪ ಧರ್ಮನೇ ಎನ್ನ ಅಣ್ಣೆ ದಯನೇ ಎನ್ನ ಫ್ರೆಂಡ್ ಶಾಂತಿಯೇ ಎನ್ನ ಬೊಡೆದಿ ಕ್ಷಮೆನೇ ಎನ್ನ ಮಗೆ ಇಂದು ಎನ್ನ ನಿಜವಾಯಿನ ಬಂಧು ಬಳಗದಕ್ಲು ಚಾಣಕ್ಯ ಪಂಡಿತರು ಪಂಪರು ಅದೇ ಚಾಣಕ್ಯ ಪಂಡಿತರು ಶ್ರೇಷ್ಠ ಬ್ರಾಹ್ಮಣರು ಅದೇ ಭಾಗವತಡ್ಲ ಅರ್ನ ಉಲ್ಲೇಖ ಬರ್ಪುಂಡು
ಅವೇ ಅಂಚದಾರು ಅರ್ನ ನೀತಿ ಶಾಸ್ತ್ರ ಉಂಡು ಚಾಣಕ್ಯ ನೀತಿ ಇಂದು ಕೇಂದ್ರ ಉಪ್ಪರ್ ಮಾತಿರ್ಲವೇ ಹಾ ಅಂಚದಾರು ಪನ್ಪೇರು ಆಜಿ ಅರ್ನ ನಿಜವಾಯಿನ ಬಂಧು ಬಲಗದ ಅವೇ ಅಂಚದ ಭಕ್ತರ್ನ 26 ದಿವ್ಯ ಗುಣ ಅವೇ ಪಣಿದೇನ್ ಚೈತನ್ಯ ಚರಿತಾಮೃತ ಪಂತೆ ಅಂಚ ಕ್ಷಮೆ ಪನ್ಪುನ ಸರ್ವೋಚ್ಚವಾಯಿನ ಪನ್ಪೇರು ಭಕ್ತೆ ಸನ್ಯಾಸ ಮಾರ್ಗಡಿತ್ತಂಡಲ ಈ ದಿವ್ಯ ಗುಣ ಪನ್ಪುನ ಪುತ್ರನ ಪಡೆಯರೆ ಈ ಏಕಾದಶಿನ ಆಚರಿಸೋಡು ಅವೇ ಅಂಚದ ಜೋಕ್ಲೆನ್ ಪಡೆಯರೆ ಎರೆಗ್ ನೋಂಡು ಅಂಚಿನಕ್ಲಿ ದಾದ ಅನ್ಪೋಡು ಈ ಏಕಾದಶಿ ಉಂಡತೆ ಮಾತೆಲ್ಲ ಆಚರಿಸೋರು ಪಂಡ ಏಕಾದಶಿ ವ್ರತ ಉಂಡತೆ ಕಂಪಲ್ಸರಿ ವ್ರತ ಪಂಡ ಇಟ್ಟು ಏರೆಗ್ಲಂದು ಇಜ್ಜಿ ಓ ನಿಕ್ಲು ಪತ್ತೋಲಿ ನಿಕ್ಲು ಪತ್ತರೆ ಅವಳಿ ಎನ್ಮ ವರ್ಷದ ಬತ್ತನ ಉಂಡತೆ ಎನ್ಪ ವರ್ಷ ಮುಟ್ಟ ಶಾಸ್ತ್ರ ಪಂಪು ಎನ್ಮ ವರ್ಷದ ಬತ್ತನ ಎನ್ಪ ವರ್ಷ ಮುಟ್ಟ ಪ್ರತಿಯೊರಿಯಾಗಲ ಕಂಪಲ್ಸರಿ ಇತ್ತೆ ಶಾಸ್ತ್ರ ಮೂಜಿ ಟೈಪ್ ವ್ರತ ಪಂಪೆ ನಿತ್ಯ ನೈಮಿತ್ತಿಕ ಕಾಮ್ಯ ಪಂಪ ಅದೇ ಬೇತೆ ಟೈಪ್ ಇತ್ತೆ ತುಲೆ ನಿತ್ಯ ವ್ರತ ಪಂಡ ಅವು ಏಕಾದಶಿ ಅವು ಕಂಪಲ್ಸರಿ ಪ್ರತಿಯೊರಿಯ 10 ಜನ ಉಂಡತೆ ಪಾಪ ಬರ್ಪುಂಡೆ ಐ ಡೌಟ್ ಇಂದು ನಿತ್ಯ ವ್ರತ ಬತ್ತು ನಿತ್ಯ ವರಲಕ್ಷ್ಮಿ ಪೂಜೆ ಅದೇ ಮಂಗಳ ಗೌರಿ ವ್ರತ ಇನ್ನು ಮತ್ತ ನೈಮಿತ್ತಿಕ 10 ನಾಪುಂಡು 10 ಜನ ನಾಪುಂಡು ಅವು ಕಂಪಲ್ಸರಿ ಆಯ್ತು ಬೊಕ್ಕ ಕಾಮ್ಯ ಪಂಡ ಆಸೆ ಅದೇ ಜೋಕ್ಲಿಜ್ಜಿ ಐಕ್ ಪುತ್ರ ಕಾಮೇಷ್ಟಿ ಯಜ್ಞ ಮನ್ಪು ನಾವು ಮತ ಮನ್ಪುಡು ಅಂಚದ ಈ ಏಕಾದಶಿ ಅಂಚತ್ತೊಂದು ಮಾತೆರ್ಲ ಪತ್ತೋಡವೆ ಯಾನತ್ತೊಂದು ಶಾಸ್ತ್ರ ಪನ್ಪುನಿತೆ ಕೆಲವರಿಗೆ ಅವು ಪ್ರಭುಜಿ ಇತ್ತು ಸ್ಟ್ರಿಕ್ಟ್ ಆದ ದಾಯ ಪನ್ಪರು ಯಾನತ್ತವೇ ಪನ್ಪುನೆ ಶಾಸ್ತ್ರ ಪನ್ಪುನೆ ನಮ್ಮ ಏಕಾದಶಿ ತಾನಿ ವನಸ್ ಮಂತನ ಉಂಡತೆ ನಮಕ್ ಧರ್ಮಗು ಪಾಪ ಬರ್ಪುಂಡು ನಮ್ಮ ಜೀವನದ ಮಸ್ತ್ ಒದ್ದಾಡೋಡಾದು ಬರ್ಪುಂಡು ಭಾರಿ ಕಷ್ಟ ಆಪು ನಮಕ್ ಗೊತ್ತೇ ಪುಜಿ ನಮ್ಮ ತುಲೆ ಬಾರಿಗೆ ಪೋದು ಪರೋಡುಂದೇ ಇಜ್ಜಿಗೆ ಅವಲ ಪಾಪ ಬರ್ಪುಂಡು ಪೆತ್ತನ ಕೆರೋಡು ಪಂಡದು ಇಜ್ಜಿ ಆಲ ಪಾಪ ಬರ್ಪುಂಡು ಬ್ರಾಹ್ಮಣನ ಕೆರೋಡುಂದು ಇಜ್ಜಿ ಅವಲ ಪಾಪ ಬರ್ಪುಂಡು ಎತ್ತು ಪಾಪ ಉಂಡತೆ ಈ ಬ್ರಹ್ಮಾಂಡಡು ಅವು ಪೂರ ಏಕಾದಶಿ ತಾನೇ ಉಂಡತೆ ಧಾನ್ಯ ಅಡ್ಪೋದು ಕುಳ್ಳುಂಡು ದೇವರು ಈ ವರ ಕೊಡ್ತೇರು ಪಾಪ ಪುರುಷರು ಇದಾದ ಅನ್ಕೊಡು ಈಗ ಜಾಗ ಇಜ್ಜತ ಈ ಏಕಾದಶಿ ತಾನಿ ಧಾನ್ಯ ಅಡ್ಪೋದು ಕುಳ್ಳಾನ್ ಏರು ಏಕಾದಶಿ ತಾನಿ ಧಾನ್ಯ ತಿನ್ಪೇರು ಅಕ್ಲಿಗೆ ಧರ್ಮ ಪಾಪ ಅವರು ಏರು ಧಾನ್ಯನ್ ಬುಡ್ಪೇರು ಅಕ್ಲು ಪೂರಾ ಪಾಪ ಅಡ್ಲ ಬಿಡುಗಡೆ ಆಗ್ತೇರು ಇನ್ನು ಪದ್ಮಪುರಾಣ ಚರ್ಚೆ ಉಂಡು ಈ ವಿಷಯದವೇ ಸ್ವಲ್ಪ ಐನ್ ಪನ್ಪು ಜಾಣ ಪನ್ನೆ ನೆಕ್ಕೋಸ್ಕರ ಅಂಚದ್ ಏಕಾದಶಿ ಮಾತೆಲ್ಲ ಆಚರಣೆ ಮನ್ಪೋಡು ಒಂದು ಪ್ರತಿಯೊಂದು ವ್ಯಕ್ತಿಗಳ ಕಂಪಲ್ಸರಿ ಅಂಚದ್ ಈ ಮಹಿಜಿತ ರಾಜ ಉಂಡತೆ ಉನ್ನತವಾಯಿನ ಉತ್ತರಾಧಿಕಾರಿನ ಪಡೆಯರೆ ದೀರ್ಘ ಕಾಲದ ಅಡೆಮುಟ ಪುರಾ ಪ್ರಯತ್ನ ಮಂತ್ನ ದಾಳ ಪ್ರಯೋಜನ ಯಾರು ಬೇತೆ ಸುಮಾರು ತರೀಕ ಮಂದಿರಿಗೆ ಜೋಕ್ಲೇನು ಪಡೆಯರೆ ಅದೇ ಅಂಚದ್ ಅರೆಗ್ ಒಯ್ದಲ ಐಜ್ ಅಂಚದ್ ಪಂಡ ಪ್ರಾಯ ಒಂದು ಬರ್ತನೆ ರಾಜೆ ಪಂಡ ನಾನ ಏರು ತೂಪುನೆ ರಾಜ್ಯನ್ ಅದೇ ಟೆನ್ಷನ್ ಒಪ್ಪುಂಡೆ ಜೋಕ್ಲಿಜ್ ನಮ್ಮ ಇದೇನು ಮತ್ತೆ ಏರು ತೂಪುನೆ ಅದೇ ರಾಜ್ಯ ಅವೇನು ಮತ್ತ ಅಂಚದ್ ಇತ್ತೆ ದಾದಾಪುಂಡು ಆ ಕಥೆನು ಭಗವಂತ ಪನ್ವನ್ ಪೋಪೆ ರಾಜನ ಈ ಮಹಿಜಿತನ ಚಿಂತನೆ ಬೊಕ್ಕ ಅರಣ್ಯದ ಪ್ರಜೆನಕ್ಲ ಪ್ರಯಾಣ ಅಂಚದ್ ಒಂಜಿ ದಿನ ರಾಜೆ ಅರ್ನ ಮಂತ್ರಿನ ಬೊಕ್ಕ ಸಲಹೆ ಕೊಡ್ಪುನ ಅಕ್ಲೇನು ಸಭೆಕ್ಲೆತ್ತೆರಿಗೆ ಮಾತೆರೆಲ್ಲ ಲೆತ್ತದು ಒಟ್ಟು ಸೇರ್ಸದು ಯಾನ್ ಈ ಜನ್ಮಡು ಒವೇ ಪಾಪನ್ ಮಂತಿಜಿ ಎನ್ನ ಖಜಾನೆಡ್ ಒವೇ ಅಧರ್ಮದ ಕಾಸಿಜಿ ಈ ರಾಜ್ಯಡು ಯಾನ್ ದೇವತೆ ನಕಲ ಈಜಿನ ಬ್ರಾಹ್ಮಣರ್ನ ಸ್ವಂತಲ್ನ ಯಾನ ಅಪಹರಣ ಮಂತಿಜಿ ಯುದ್ಧ ಮಂತದ ರಾಜ್ಯ ಲೇನ ಗೆಲ್ತಂಡಲ ಧರ್ಮ ಯುದ್ಧದ ನಿಯಮಲೇನ ಪಾಲಿಸದೆ ಧರ್ಮಡೆ ಅನ್ಪುರ ಮಂತನ ಎನ್ನ ಪ್ರಜೆನಕ್ಲೇನು ಸ್ವಂತ ಜೋಕುಲಂಚೆನೆ ಯಾನ ತೂತೆ ಅಪರಾಧ ಎಸಗನಗ ಎನ್ನ ಸ್ವಂತ ಸಂಬಂಧದ ಕ್ಲೇಗ್ಲೆ ಯಾನ ಶಿಕ್ಷೆ ವಿಧಿಸದೆ ಅಂಚದು ಶತ್ರುವೆ ಆಂಡಲ ಸಜ್ಜನ ಆದಿತ್ತನ ಆಯನ ಗೌರವಿಸದೆ ಅಂಚದು ಓ ದ್ವಿಜ ಓ ಬ್ರಾಹ್ಮಣರೇ ಯಾನ ವೈದಿಕ ನಿಯಮಲೇನು ಶ್ರದ್ಧೆಡ್ ಪಾಲಿಸೊಂದು ಇತ್ತಂಡಲ ಎನ್ನ ಇಲ್ಲಡ್ ಸಂತಾನ ಇಜ್ಜಂದೆಪ್ಪರೆ ಕಾರಣ ಎಂಚಿನ ದೈದೀದ್ ನೆತ್ತ ಮೂಲ ಕಾರಣ ತಿರಿಪಾಲೆ ಅಂಚದಾರು ಮಾತೆರೆಲ್ಲ ಒಟ್ಟು ಸೇರಿದು ಒಂಜಿ ಬ್ರಾಹ್ಮಣೆಡ ಈ ಪ್ರಶ್ನೆ ಕೇಳಿ ದಾಲ ಬುರ್ಚನ ಕೆಲಸ ಉಲ ಮಂತಿ ಜಾಣ ಇಂಕ ದಾಯ ಜೋಕ್ಲಿ ಇಜ್ಜಿ
ಅವಿನಿಂಗ್ ಪಲ್ಲೆ ಇತ ಕಾರಣ ಅಂತೀರಿ ಪಲೆ ನಂಚ ರಾಜನ ಪಾತೆರನಿಗೆ ಏನು ఉండತೆ ಬ್ರಾಹ್ಮಣರು ಬೊಕ್ಕ ಮಂತ್ರಿ ಅಕ್ಲಕ್ಲೆ ಚರ್ಚೆ ಮಂತರಿ ಮಾತ ಸಭೆ ಸೇರಿದ ಅಕ್ಲ ಮಾತ ಪನ್ಯಾರ ಅಂಚದ ರಾಜನ ಎಡ್ಡೆಗೋಸ್ಕರ ತಪಸ್ವಿನ ಅಕ್ಲ ಆಶ್ರಮ ನಾಡು ಒಂದು ಅಕಲ್ ದಾದವಂತರಿಗೆ ಅರಣ್ಯದ ಪೋಯಿರಿ ಕಾಡು ಅದೇ ಕಾರಣ ಅಕಲ್ ಚರ್ಚೆ ಮಂತದು ದೂರ ಪೋಯರು ಕಾಡಿಗೆ ಪೋಯರು ಅಂಚದು ಅರಣ್ಯಗೆ ಪೋಯರು ಲಾಸ್ಟ್ ಅಕ್ಲೆಗ್ ಅತ್ಯಂತ ತೇಜಸ್ವಿ ಬೊಕ್ಕ ಪವಿತ್ರ ಆತ್ಮಾನಂದಿ ಕಠಿಣ ಉಪವಾಸ ವ್ರತಟ್ಟಿತ್ನ ಒರಿಯ ಮಹರ್ಷಿನ ದರ್ಶನ ಆಡಿ ಅಂಚದ ಆರು ಇಂದ್ರಿಯಲೇನು ಸಂಪೂರ್ಣವಾದ ಗೆಲ್ತದು ಕೋಪನ ಗೆಲ್ತದು ವೈದಿಕ ಜ್ಞಾನದ ಪಾರಂಗತ ಆದಿತ್ಯರಿಗೆ ಪಣ ಅಂಚಿನ ಒಂಜಿ ಮಹರ್ಷಿನ ಅಕ್ಲೆಗ್ ದರ್ಶನ ಆಡಿಗೆ ಪಂಡ ಆರು ಭಯಂಕರ ಉಂಡತೆ ಪಂಡ ಆತ್ಮಡೆ ಆನಂದನ ಅನುಭವಿಸನಾರು ಇದೈದ ಒವೇ ವಸ್ತು ಕೊಡ್ಚಾರೆ ಆನಂದದ ಉಪ್ಪರೆ ಕಠಿಣವಾಯಿನ ಉಪವಾಸ ವ್ರತಟ್ಟು ತೊಡಗಿನ ಮಹರ್ಷಿನ ದರ್ಶನ ಆಂಡ್ ಪಣಾರು ಇಂದ್ರಿಯನ್ ಮತ ಆತು ಗೆಲ್ತಿನಾರು ಕೋಪಲ್ನ ಗೆಲ್ತಿನಾರು ಬೊಕ್ಕ ದೇವರ್ನ ಜ್ಞಾನಡ್ ಪಾರಂಗತ ಆಯ್ನಾರು ಆರ್ನ ತುಲೆ ಆಯುಷ್ಯ ಸ್ವತಃ ಬ್ರಹ್ಮದೇವರಿಗೆ ಸಮಾನ ಆದಿತ್ತನು ಅಂಚದ ಆರೇ ಲೋಮಶ ಮಹರ್ಷಿ ಅವೇ ಮೇಕ್ಲು ವಾರಿಶಿನ್ ತುಯರು ಲೋಮಶ ಮಹರ್ಷಿನ್ ತುಯರು ಅಂಚದ ಇದನ್ ಶಾಸ್ತ್ರ ಪನ್ಪೇರ್ ದಯಪಂಡ ಕಲ್ಪ ಪ್ರತಿಯೊಂಜಿ ಕಲ್ಪ ಕಲೆನಗ ಆರ್ನ ಶರೀರದ ಒಂಜಿ ಒಂಜಿ ರೋಮ ಕುಜಲು ಉದುರುಂಡಿಗೆ ಅಂಚದ ಪಂಡ ಅರೆಗುಂಡತ್ತು ಪೂರ ವಿಷಯ ಗೊತ್ತು ಪಂಡ ಬೇರೆನ ತುಲೆ ಈ ಪಂಡ ಬ್ರಹ್ಮನಾತು ಆಯುಷ್ಯ ಅವೇ ಇತ್ತೆ ಪನೆರೆ ಪೋಂಡ ಮಸ್ತ್ ಉಂಡು ನಾನು ಚೂರು ಪನ್ಪೆ ಬ್ರಹ್ಮಣ 1,00,000 ವರ್ಷ ಪಂಡ ನಮ್ಮ 1,00,000 ವರ್ಷ ಬ್ರಹ್ಮನಾತ್ ನಮ್ಮ 1,00,000 ವರ್ಷ ಬ್ರಹ್ಮಣ 1 ಸೆಕೆಂಡ್ ಅವೇ ನಮ್ಮ 1,00,000 ವರ್ಷ ಬ್ರಹ್ಮಣ 1 ಸೆಕೆಂಡ್ ತುಲೆ ಟೈಮ್ ನಮ್ಮ ದೇವತೆನಕ್ಲ ಒಂಜೆ ಲೆಕ್ಕ ಅತ್ತವ್ರೆ ಬೇತೆ ಬೇತೆ ಉಂಟು ತುಲೆ ನಮಕ್ ಮೂಲ ಆಜಿ ತಿಂಗೋಲಾಂಡ ಮಿತ್ತು ಸ್ವರ್ಗಲೋಕಡ್ 16 ಗಂಟೆ ಅಪ್ಪನೆ ನಮಕ್ ಮುಲ್ಪ ಒಂಜಿ ವರ್ಷಾಂಡ ಸ್ವರ್ಗಲೋಕಡ್ 24 ಗಂಟೆ ಅಪ್ಪ ಟೈಮ್ ಮಾತ ಬೇತೆ ಮಿತ್ತದ ಲೋಕಡ್ ಬೇತೆ ಉಂಡವೆ ಅಂಜದ ಈ ಬ್ರಹ್ಮಾಜಿಗುಂಡತೆ 16 ಗಂಟೆ ಕಾಲ ಪಂಡ ಬ್ರಹ್ಮಾಜಿಗೆ 16 ಗಂಟೆ ಆಂಡ ಮುಲ್ಪ ಏತಾಂಡ ಗೊತ್ತುಂಡೆ 432 ಕೋಟಿ ವರ್ಷ ಆಂಡ ಅವೇ ಅಂದುತ್ತಿಲೆ ಕ್ಯಾಲ್ಕುಲೇಷನ್ ಬಂದ್ಪೋದು ಶಾಸ್ತ್ರ ಅವೇ ಇದೇ ನಮ್ಮ ಅರ್ಥ ಅಂತ ಅಂಚದು ಈ ಲೋಮಶ ಮಹರ್ಷಿ ಉಂಡತೆ ಅಂಚಿನ ಆತ ಆಯುಷ್ಯ ಎತ್ತನಾರು ಅವರಿಗೆ ಪೂರಲ ಗೊತ್ತುಂಡು ಭೂತ ವರ್ತಮಾನ ಭವಿಷ್ಯದೊಂಡತೆ ಸಂಪೂರ್ಣ ಜ್ಞಾನ ಎತ್ತನ ಅಂಚದ ಈ ರಾಜನ ಸಲಹೆಗಾರರು ಉಳ್ಳತೆ ಅಕ್ಳಿಗೆ ಬಾರಿ ಖುಷಿಯಾಣಿಗೆ ಆ ದಿವ್ಯ ಮುನಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಂತರಿಗೆ ಮಂತದ ಲೋಮ ಋಷಿಗೆ ಬಾರಿ ಖುಷಿ ಆಡತೆ ಅವರಿಗೆ ನಮಸ್ಕಾರ ಮಂತೀರಿ ಗೌರವ ಕೊರಿಯರ ಅರೆ ಬಾರಿ ಖುಷಿಯಾದ ನಿಕ್ಲು ಇಡೆಗ್ ಬತ್ತನ ಉದ್ದೇಶದಾದ ಅನ್ಕೇಂದ್ರಿಗೆ ಏನನ್ನ ದಾಯ ಸ್ತುತಿಸವಂದುಲ್ಲಾರು ನಿಕ್ಲಿಗಿಪ್ಪುನ ಸಮಸ್ಯೆನ ನಿವಾರಿಸವನವು ಎನ್ನ ಕರ್ತವ್ಯ ಅನ್ ಪಂಡರಿಗೆ ಅಂಚದ ಪಂಡ ಸಾಧು ಸಂತೆರು ಇಪ್ಪುನೇನೆ ಬಾಕಿ ದಕ್ಲ ಎಡ್ಡೆಗೋಸ್ಕರವೇ ಸಾಧು ಒಂಜಿ ಸಾಧು ನಕ್ಲು ಉಪ್ಪುನೆ ಬಾಕಿ ದಕ್ಲಿಗೆ ಎಡ್ಡೆ ಮಂತರಿಗೋಸ್ಕರ ಅಂಚದ್ ಅಣ್ಣ ಮುಲ್ಪ ಒಂಜಿ ವಿಷಯ ಅರ್ಥವಂತ ನೋಡು ಈ ಶುದ್ಧ ಭಾಗವತ ಪನ್ಪುಂಡು ಶುದ್ಧ ಭಕ್ತರು ಉಂಡತೆ ದೇವರನ ಭಕ್ತರು ಅಕಲ ಪೂರ ಎಡ್ಡೆ ಗುಣ ಉಪ್ಪುಂಡು ಇದನ್ ಭಾಗವತ ಪನ್ಪೇರ್ ಯಸ್ಯಾಸ್ತಿ ಭಕ್ತಿರ್ ಭಗವತ್ಯ ಕಿಂಚನ ಸರ್ವೇ ಗುಣ ಸತ್ರ ಸಮಾತೆ ಅಸುರ ಹರಾವ ಭಕ್ತಸ್ಯ ಕುತೋ ಮಹದ್ಗುಣ ಮನೋರಥೇನ ಸತಿ ಧಾವತೋ ಬಹಿ ಅಂಚದ ಭಗವಂತಡ ಅಚಲವಾಯಿನ ಭಕ್ತಿ ಮನ್ಪೇರು ಉಂಟದೆ ಭಕ್ತಿ ಮನ್ಪೇರೆ ಬುಡೋಡು ಇಜ್ಜಿ ಅವೇ ಕೆಲವರ್ನ ಲೆಕ್ಕ ಇಂಚೆ ಗೊತ್ತುಂಡೆ ಭಕ್ತಿ ಮನ್ಪೊಂಡ ನಮ್ಮ ಫ್ಯಾಮಿಲಿ ಬುಡೋಡು ಅವು ಬುಡೋಡು ಇಜ್ಜಿ ಭಕ್ತಿ ನಮ್ಮ ಒಲ್ಪ ಇತ್ತಿಲ್ಲ ಮನ್ಪೋಲಿ ಅದೇ ಭಗವಂತನ ಚಿಂತನೆ ಮನ್ಪೋಲಿ ಅದೇ ಫ್ಯಾಮಿಲಿ ಒಟ್ಟಿಗೆ ಇತ್ತಿಲ್ಲ ಮನ್ಪೋಲಿ ಮನಸ್ಸು ಬುದ್ಧಿ ನಮಕ್ ದೇವರೇ ಕೊರೋನ ಅವೇ ಕೆಲವರಿನ ತಪ್ಪು ಕಲ್ಪನೆ ಭಕ್ತಿ ಮನ್ಪೊಂಡ ಪೂರ ಬುಡ್ದು ಬೋಡು ಎನ್ನುವುದು ಅವೇ ಅವು ಜನಕ್ಕೆ ಒಂದು ತಪ್ಪು ಕಲ್ಪನೆ ಅವೇ ಇದೇ ನಮ್ಮ ಅರ್ಥ ಮಂತ ಹೆಚ್ಚಿನಕ್ಲಿಗೆ ಈ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಉಂಟು ಅವೇ ಭಕ್ತಿ ಮನ್ಪೇರೆ ನಮ್ಮ ಫ್ಯಾಮಿಲಿ ಇತ್ತಲ ಮನ್ಪು ಅದೇ ಪಂಡ ಎತ್ ಪನ್ಪ ನಮ್ಮ ಆಚಾರ್ಯ ಪನ್ಪೇರೆ ನಮ್ಮ ಇಸ್ಕಾನ್ ಸಂಸ್ಥೆದ ಆಚಾರ್ಯರಾಯನ
ಶ್ರೀ ಶ್ರೀಮದ್ ಕೃಷ್ಣ ಕೃಪಾಮೂರ್ತಿ ಅಭಯಚರಣಾರವಿಂದ ಭಕ್ತಿ ವೇದಾಂತ ಸ್ವಾಮಿ ಪ್ರಭುಪಾದ ಮೂಜನೇ ಸ್ಕಂದ ಭಾಗವತಡ್ ಬರೆಪೇರು ಇರು ಫ್ಯಾಮಿಲಿ ಡಿತ್ತು ಭಕ್ತಿ ಮನ್ಪೇರಿ ಅಕ್ಲು ಸನ್ಯಾಸಿ ನಡೆದಿಲ್ಲ ಶ್ರೇಷ್ಠ ಅವೆ ಸನ್ಯಾಸಿ ನಡೆದಿಲ್ಲ ಶ್ರೇಷ್ಠ ಅಂತ ಅನ್ಪೇರಿ ಈಗ ಎಕ್ಸಾಂಪಲ್ ಯಾರು ಅಂಬರೀಷ್ ಮಹಾರಾಜರು ಅದೇ ನಮ್ಮ ಆರ್ನ ಸ್ಟೋರಿ ತೂತ ಅವೇ ಭಕ್ತಿ ಓಲಿತ್ತಿಲ್ಲ ಮನ್ಪೋಲಿ ಅವೇ ಅಂಚದ್ ಮುಲ್ಪ ಪನ್ಪೇರು ಈ ಶ್ಲೋಕಡ್ ಪರಮ ಪುರುಷನಾಯನ ವಾಸುದೇವಡ ಅಚಲ ಭಕ್ತಿ ಬೊಲಪಾಂದಿಪ್ಪುನ ವ್ಯಕ್ತಿ ಸಮಸ್ತ ದೇವತೆನ ಕ್ಲಾಂಚನೆ ಧರ್ಮ ಜ್ಞಾನ ವೈರಾಗ್ಯದಂಚಿನ ಉನ್ನತ ಗುಣ ಆಡೊಪ್ಪುನು ನೆಕ್ ವಿರುದ್ಧವಾದ ಭಕ್ತಿ ಸೇವೆಡ್ ವಂಚಿತಾದ ಲೌಕಿಕ ಚಟುವಟಿಕೆ ತೊಡಗನ ಉವೇ ಸದ್ಗುಣ ಅಪ್ಪಣ ಅಕಲ ಸದ್ಗುಣ ಉಪ್ಪು ಅಂಚಿನ ಅಕಲ ಅವೇ ಪಂಡ ಅಕಲ ಮಾನಸಿಕ ನೆಟ್ಟು ಇಂಚಿಂಚಿನ ಮಂತದ ಕುಟುಂಬ ಬಂಧು ಬಾಂಧವ್ಯರನ್ನ ಪೋಷಿಸನ ಪ್ರಾಮಾಣಿಕ ಪ್ರಯತ್ನಡೆ ನಿಪುಣ ಆದಿತ್ತಂಡಲ ಅಕ್ಲನೆ ಆಯ್ನ ಮಾನಸಿಕ ಊಹೆಲೆರ್ದು ಪ್ರೇರಿತ ಆದ ಉಪ್ಪೇರು ಅಂಚದು ಭಗವಂತನ ಬಾಹ್ಯ ಶಕ್ತಿದ ಸೇವೆಡ ತೊಡಗೇರು ಪಣ ಅಕಲ್ ಮಾಯದ ಅಂಡಾಡು ಉಪ್ಪೇರು ಇಂಚೆ ಇಪ್ಪು ನಾಗ ಅಂಚಿನ ವ್ಯಕ್ತಿಡ ಇಂಚ ಸದ್ಗುಣ ಉಪ್ಪೇರೆ ಸಾಧ್ಯ ಅಂಚ ನಮ್ಮ ಎಡ್ಡೆ ಗುಣ ಬರೋಂಡ ನಮ್ಮ ದೇವರನ ಭಕ್ತರಾವು ಅಪ್ಪ ನಮ್ಮ ಪೂರ ಎಡ್ಡೆ ಗುಣ ಬರ್ತವೆ ಅಂಚದ ಮುಲ್ಪ ನಮ್ಮ ದಾಯ ಹೆಂಗ್ ತೂಯಿನ ಪಂಡ ಈ ಲೋಮಶ್ ಋಷಿ ಅದೇ ಅಂಚದ ಆರ್ಡ ಪೂರ ಪಂಡ ಉವೇ ಪುರ್ಚನ ಗುಣ ಇಚ್ಚಿದೆ ಪೂರ ಎಡ್ಡೆ ಗುಣ ಅಂಚದ ಈ ರಾಜನ ಪ್ರತಿನಿಧಿ ಉಳ್ಳರತೆ ಮಂತ್ರಿ ಬ್ರಾಹ್ಮಣರ ಮತ ವಿನಯದ ಕೇಂದ್ರಿಗೆ ಓ ಮುನಿ ಶ್ರೇಷ್ಠರೇ ಎಂಕ್ಲೊಂಜಿ ಗಂಭೀರವಾಯಿನ ಸಮಸ್ಯೆಗೆ ಪರಿಹಾರ ಬೇಡರೆ ಇಡೆ ಬೈದ ಈರು ಸಾಕ್ಷಾತ್ ಬ್ರಹ್ಮನಂಚನೆ ಜ್ಞಾನಿಲು ಬ್ರಹ್ಮದೇವನಂಚನೆ ಇರು ಜ್ಞಾನಿ ನಮ್ಮ ರಾಜ ಮಹಿಜಿತ ಅರೇನು ಪಂಡ ಎಂಕ್ಲೇನ್ ಒಂಜಿ ಜೋಕುಲ್ ಅಂಚೆನ ಆರು ಸಲ ಹೊಂದಿತ್ತೇರು ಪಂಡ ಎಂಕ್ಲೇನ್ ಆತಿ ಎಡ್ಡೆಡ್ ತೂಂದಿತ್ತೇರು ಎಂಕ್ಲ ರಾಜ ಅಂಡ್ ಅರೆಗೆ ಜೋಕ್ಲಿಜ್ ರಾಜನ ದುಃಖ ಅಂತೂದು ಎಂಕ್ಲ ಬೇಜಾಡ್ ಪೋತೆ ಎಂಕ್ಲೆಗ್ಲ ದುಃಖ ಆತನು ಅಂಚದ ಎಂಕ್ಲ ಕಾಡಿಗೆ ಬರ್ತ ಅಂಚದ ಈರ್ನ ದರ್ಶನ ಆಂಡ್ ಎಂಕ್ಲ ಕೆಲಸ ಯಶಸ್ ಆಂಡ್ ಈರ್ನ ದರ್ಶನ ಆಂಡ ಎಂಕ್ಲ ಕೆಲಸ ಸಕ್ಸಸ್ ಆಂಡ್ ಅರ್ಥ ಅಂಚದ ನಮ್ಮ ರಾಜಗ ಪುತ್ರ ಸಂತಾನ ಆಪುನ ಮಾರ್ಗನ ಕೃಪೆ ಮಂತದ ತೆರಿಪಾಲೆ ಎಂದು ಪನ್ಪರು ಅವೇ ಆ ಮಂತ್ರಿ ಬೊಕ್ಕ ಬ್ರಾಹ್ಮಣರ ಮತ ಸೇರ್ದು ಪನ್ಪೆರು ಎಂಕ್ಲ ರಾಜ ಒಂಜಿ ಬಾಲ್ಯ ಅವಡು ಅದೇ ವಂಶ ಆರ್ ಬಾರಿ ಐತ ಒಂಜಿ ಚಿಂತೆಡುಲ್ಲರ ಐಕ್ಕೋಸ್ಕರ ಇರೋ ಒಂಜಿ ಪರಿಹಾರ ಮಂತು ಕೊರ್ಪುರ ಐಕ್ ತುಲೆ ಲೋಮಶ ಋಷಿ ಪೂರ್ವ ಜನ್ಮದ ಪಾಪನ್ ಬೊಕ್ಕ ಈ ಪಾಪದ ಬಿಡುಗಡೆ ಆರೆ ಪರಿಹಾರನ್ ಪಣದು ಕೊರ್ಪುರ ತುಲೆ ಈ ಏಕಾದಶಿ ಪತ್ತುನೇರ್ ದಾದ ನಮ್ಮ ಪಾಪ ನಾಶಾಪನು ಪನ್ಪೇರು ಅವೇ ನಮ್ಮ ಕಷ್ಟಪಡತೆ ಜೀವನಡು ಐ ಕಾರಣ ನಮ್ಮ ಪಾಪ ಅವೇ ಏಕಾದಶಿ ಪತ್ತಂಡ ನಮ್ಮ ಏತ್ತು ಮನಸ್ಸು ಏತ್ತು ನೆಮ್ಮದಿ ಇಟ್ಕೋಗುತ್ತಂದ್ರೆ ಸಾಮಾನ್ಯ ಜನಕ್ಕೆ ಗೊತ್ತಿದ್ಯಾವೆ ಅಂಚದ ಏರೆ ಎಂಚಿನ ಕೇಂಡಲ ನಮ್ಮ ಅಕ್ಕಳ ಒಂಜಿ ವಿಷಯ ಪನ್ನೋಡ್ಲಿಕ್ಕೆ ಏಕಾದಶಿ ವ್ರತ ಪತ್ಲೆ ನಿಕ್ಲೆಗೆ ಜೀವನ ಎಡ್ಡೆ ಹಾಪುಂಡು ಅಕ್ಲ ಪತ್ತೇರ್ನ ಅಕ್ಲಿಗೆ ಎಡ್ಡೆ ಹಾಪುಂಡು ಅಕ್ಲ ನಿಕ್ಲ ಬತ್ತು ಪನ್ಪೇರ್ ಅವೇ ಪನ್ಪೇರ್ ಅಂಚ ಮಸ್ತ್ ಭಕ್ತೇರ್ನ ಎಕ್ಸಾಂಪಲ್ ಉಂಟು ಅದೇ ಕೆಲವರು ಒಂಜಿ ಪತ್ತರೆ ಸ್ಟಾರ್ಟ್ ಮಂತು ಬೇಕು ಪೂರ ಪತ್ತನ ಅಕ್ಲ ಉಳ್ಳೆ ಅದೇ ಒಂಜಿ ಮಾತು ಜನ ಪಂಡಿತ್ತೆ ಇಂಗ್ಲ ಪಂಡ ಮಸ್ತ್ ಪ್ರಾಬ್ಲಮ್ ಇತ್ತಂಡು ಮಾತೆರ್ಲ ಹಾಸ್ಪಿಟಲ್ಗೆ ಪೋಂದಿತ್ತೇರು ಆಂಡ ಇಂಕ್ಲಿ ಅಪ್ಪ ಏಕಾದಶಿ ಪತ್ತರೆ ಸ್ಟಾರ್ಟ್ ಮಂತ ಇಂಗ್ಲ ಪೂರ ಪ್ರಾಬ್ಲಮ್ ಸಾಲ್ವ್ ಆ ನಿರ್ದಿಂಚ ಹಾಸ್ಪಿಟಲ್ ಪೋಪುನ ವಿಷಯನೇ ಬರೋಂದಿತ್ತು ಪಂಡ ಅವ ಹೆಲ್ತ್ಗೆಲ್ಲ ಬಾರಿ ಇಟ್ಟವೆ ಆಯುರ್ವೇದ ಶಾಸ್ತ್ರ ಎಲ್ಲ ಪಂತೇರು ಈ ಪಂಡ ಎನ್ನ ಒಂದು ವಿಡಿಯೋನೇ ಉಂಟು ಅವೇ ಆ ವಿಷಯ ಒಂದು ಪಂಡ ಡಾಕ್ಟರೇ ಪನ್ಪುನ ಡಾಕ್ಟರ್ ನಗಲ್ ದಾಯ ಪನ್ಪುಜೇರು ವ್ರತ ಪತ್ತೆರೆ ವ್ರತ ಪತ್ತಂಡ ಬೊಕ್ಕ ನಮಕ್ ಆಸ್ಪತ್ರೆ ಪೋಪುನ ಅಗತ್ಯನೇ ಬರ್ಪುಜವೆ ಹರೇ ಕೃಷ್ಣ ಅಂಚದ ವ್ರತ ನಮ್ಮ ಬುಡ್ರೆ ಬಲ್ಯವೆ ತಿಂಗೊಳ್ಡು ರಡ್ಡು ಏಕಾದಶಿ ಬರ್ಪುಂಡು ಆ ಏಕಾದಶಿ ನಮ್ ಪತ್ತೊಡ್ತುಲೆ ಮೈನ್ ಎಂಚ ಪಂಡ ಕೆಲವರಿನ ಲೆಕ್ಕ ಏಕಾದಶಿ ಪಂಡ ತಿನಂದೆ ಕುಲ್ಲು ನಾನು ತಿನಂದೆ ಕುಲ್ಲುನ ಸರಿ ಧಾನ್ಯದ ವಸ್ತು ಬಿಲ್ಕುಲ್ ತಿನೆರೇಂಜ್ ನಮ್ಮ ಬೊಕ್ಕ ಆಣಿ ಐನಾತ್ ಟೈಮ್ ನಮ್ಮ ದೇವರಿಗೋಸ್ಕರ ಕೊಡೋದು ಮತ್ತೆ ಕ್ಲಾಸ್ ಜಾಸ್ತಿ ಕೇನು ಮತ್ತೆ ನಮ್ಮ ಏಕಾದಶಿ ನಮ್ಮ ಕ್ಲಾಸ್ ಮಸ್ತ್ ಲಾಂಗ್ ಬೋಪುಂಡು ಮತ್ತೆ ಅಂಚದ ಇತ್ತೆ ಮುಲ್ಪ ನಮ್ಮ ಈ ವಿಷಯಕ್ಕೆ ಬರ್ಕ ಪಂಡ ಅಕ್ಕಲ್ನ ನಿಷ್ಕಪಟ ಪ್ರಾರ್ಥನೆನ ಕೇಳ್ನ ಪಂಡ ಅರ್ಪಂಡೇರು ಜೋಕ್ಲಿ ಜೈಕೋಸ್ಕರ ಉಪಾಯ ಪಲ್ನೇನ್ ಅಂಚದ ಅಕ್ಕಲ್ನ ಆತಿ ಎಡ್ಡೆ ಒಂದು ಪ್ರಾರ್ಥನೆನ ಕೇಂದು ಲೋಮಶ ಮಹರ್ಷಿ ಕ್ಷಣ ಕಾಲ ಉಂಡತೆ ಅರುವಂತೆ ಒಂದು 2 ನಿಮಿಷ ಧ್ಯಾನ ಇತ್ತದ ರಾಜನ ಪೂರ್ವ ಆಶ್ರಮನ
ತೆರಿಯೊಂದು ಪಂಡೇರಿಗೆ ಪಂಡ ಮೇರ ಪೂರ್ವ ಜನ್ಮ ಪಂಡ ಆರ ಮೂಜಿ ತ್ರಿಕಾಲಜ್ಞ ಅಂತ ಪನ್ಪೇರು ಭೂತ ವರ್ತಮಾನ ಭವಿಷ್ಯದ ಅರೆಗೆ ಜ್ಞಾನ ಉಂಟು ಅಂಚಾದ ಆರ ಧ್ಯಾನ ಅಡು ತುಯರಿಗೆ ಈ ರಾಜಗ ದಾಯ ಬಾಲ್ಯ ಒಂದು ಇಜ್ಜಿ ಅದೇ ಕಾರಣ ಉಪ್ಪುಡು ಪ್ರತಿಯೊಂಜಿಗ್ಲ ನಮಕ್ ಸುಮಾರು ದೋಷ ಬರ್ಪುಂಡತೆ ಎಂಕ ಅವ್ವ ಒಂದು ಇಜ್ಜಿ ಎಂಕ ನುವ ಒಂದು ಇಜ್ಜಿ ಐತ ಪಿರವು ಮಸ್ತ್ ಕಾರಣ ಉಪ್ಪುಂಡು ನಮಕ್ ಗೊತ್ತಾವ್ ದಾಯ ಏನು ಅಂಡ್ ಏಕಾದಶಿ ಪನ್ಪುಂಡತೆ ನಮ್ಮ ಪೂರ ಪಾಪನ ದೆತ್ತುಪಾಂಡ ಅಂಚದಿ ಆ ಮಾತೇಡಲವೇ ವಿನಂತಿ ಮನ್ಪುನೆ ಕೈ ಮುಗಿದು ವಿನಂತಿ ಮನ್ಪುನೆ ಓವೇ ವ್ರತ ಪತ್ತು ಜಿಲ್ನ ಏಕಾದಶಿ ವ್ರತನ್ ಒಂಜಿ ಒವೇ ಕಾರಣಗಳ ಬುಡ್ರೆ ಬೆಲ್ಯವೇ ಮಾತೆರ್ಲ ಏಕಾದಶಿ ವ್ರತನ್ ಪತ್ತೋಡೆ ದಾಯಪಂಡ ಒಂದು ಕಂಪಲ್ಸರಿ ವ್ರತ ಅವೇ ಪ್ರತಿ 10 ದಿನ ಪಾಪ ಬರ್ಪುಂಡೆ ಐಟಿ ಯಾನ್ ಮುಲ್ಪ ಒಂದು ಎಕ್ಸ್ಕ್ಯೂಸ್ ಇಜ್ಜಿ ದೇವರ ಎಕ್ಸ್ಕ್ಯೂಸ್ ಕೊರ್ಪುನ್ನೆ ಇಜ್ಜರು ಪತ್ತೋಡೆ ಕಂಪಲ್ಸರಿ ವ್ರತ 10 ದಿನ ಪಾಪ ಬರ್ಪುಂಡೆ ಹೇಗೆ ದಾಸರ್ ಭಜನೆ ಎಲ್ಲ ಪನ್ಪೆರು ಹರಿದಿನದಲ್ಲಿ ಉಂಡ ನರರಿಗೆ ಘೋರ ನರಕ ತಪ್ಪದು ಎಂದು ಶ್ರುತಿ ಸಾರುತ್ತಲಿದೆಯೋ ಅವೇ ಏಕಾದಶಿ ತಾನೇ ಏರು ವನಸ್ ಮನ್ಪೇರು ಅಕ್ಲಿಗೆ ನರಕ ತಪ್ಪಂದು ದಾಸರು ಭಜನೆ ಎಲ್ಲ ಪನ್ಪೇರು ಅವೇ ಅಂಚದ್ ಐಕೆ ನಮ್ಮ ಮಾತೆಲ್ಲ ಪತ್ತೋಡವೆ ಅಂಚದ್ మీరు ದಾದ ಪಂಡೇರಿಗೆ ರಾಜನ ಐನ ಚಿಂತನೆ ಮಂತ್ ಪಂಡೇರು ನಿಕ್ಲ ರಾಜ ಉಳ್ಳೇರತ್ತ ಆರು ಪೂರ್ವ ಜನ್ಮಾಡು ಒರಿಯ ವೈಶ್ಯ ಆದಿತ್ಯರಿಗೆ ವ್ಯಾಪಾರಿ ಅಂಡ್ ಆರ್ನ ಇತ್ತಿನ ಸಂಪತ್ತು ಸಾಲ ಪಡೆದು ಭಾವಿಸದ ಆರು ಕೆಲವು ಅಧರ್ಮದ ಕೆಲಸ ಮಂತಿತ್ತರಿಗೆ ತುಳಿ ಆರು ಈ ಜನ್ಮಾಡು ಓಯ್ ಬೊರ್ಚಂದ ಕೆಲಸ ಮಂತಿಜರು ಆಂಡ ದುಂಬುದ ಜನ್ಮಾಡು ದಾದ ಮಂತಿತ್ತರು ಆರು ಕೆಲವು ಬೊರ್ಚಂದನ ಕೆಲಸನ್ ಮಂತಿತ್ತರಿಂದ ಮುಲ್ಪ ಏರ್ ಪನ್ಪೇರು ಏರು ಆ ಋಷಿ ಲೋಮಶ ಋಷಿ ಅಂಚದ್ ವ್ಯಾಪಾರಿ ಆದಾರು ಊರೂರು ಅಲೆಯೊಂದಿತ್ತರು ಹೊರ ಜ್ಯೇಷ್ಠ ಮಾಸದ ಶುಕ್ಲ ಪಕ್ಷದ ಏಕಾದಶಿತ ಮನದನ್ ದ್ವಾದಶಿತ ಮಧ್ಯಾಹ್ನ ಆರು ಉಂಡತೆ ವ್ಯಾಪಾರ ಮಂತದು ಅರೆಗೊಂತ ಟಯರ್ಡ್ ಆದಿತ್ತನಿಗೆ ಅಪ್ಪ ತೀವ್ರ ಅರೆಗೆ ಬಾಜಿಲಾಂಡಿಗೆ ಅಂಚದ ಆರು ಒಂಜಿ ಗ್ರಾಮದ ಪಿದೈ ಒಂಜಿ ಸುಂದರವಾಯಿನ ಸರೋವರದ ಕೈತಲ್ ಕುಳ್ಳುದು ನೀರು ಪರೇರಿ ಸುಂದರವಾಯಿನ ಸರೋವರದ ಕೈತಲ್ ಕುಳ್ಳುದು ಅರ್ಧಾದ ಪರಿಯರು ನೀರು ಪರಿಯರು ಅಂಚದ ಅಪ್ಪಗ ಒಂಜಿ ಕಂಜಿ ಪಾಡ್ನ ಪೆತ್ತ ಕಂಜಿದೊಟ್ಟಿಗೆ ಪಣ ಭಯಂಕರ ದುಂಬುದ ಪೊರ್ತು ನೀರ್ ಪರೇರನ್ ಕುಳ್ಳುದಿತ್ತರು ಪರೊಂದಿತ್ತರು ಅಪ್ಪಗಾಡೆ ಒಂಜಿ ಪೆತ್ತ ಕಂಜಿದೊಟ್ಟಿಗೆ ಬರ್ತಂದೆ ಅಂಚದ ಆ ಪೆತ್ತ ಬೊಕ್ಕ ಕಂಜಿನ ನೀರು ಪರೆರೆ ಬುಡ್ಜೆರು ಅಂಚದ ಅರೆಗೆ ದಾದ ಅಂಟುಲೆ ಪಾಪ ಹೊತ್ತು ನಮ್ಮ ಇದೇನು ಗಮನಿಸವನೇ ಇಜ್ಜಂದು ಪಾಪ ಆಪುಣ ಪೆತ್ತನ ದೇರ್ನ ಇಂಚಿನ ಪಾಪ ಬರ್ಪುಣ ನಮ್ಮ ಯೋಚನೆಗೆಂದು ಬರ್ಪುನ್ನೇ ಇಜ್ಜಿ ಅಂಚದ ಆ ವ್ಯಾಪಾರಿ ಕ್ರೂರಿ ಆದ ಐನ ಸೈಡ್ಗೆ ತಲ್ಲದು ತನ್ನ ಬಾಯಾರಿಕೆಯನ್ನು ಮಾತ್ರ ತೀರಿಸೊಂದು ಆ ಪೆತ್ತ ಬೊಕ್ಕ ಕಂಜಿಗ ಮಂತನ ಅಪರಾಧ ಅವು ಗೋಪಾಪದ ಫಲವಾದ ರಾಜಗ ಈ ಜನ್ಮಾಡು ಜೋಕ್ಲಿ ಜನ ಅಂತದೆ ನಮಕ್ಕೇನಾಗ ಶಾಕ್ ಅವು ಮತ್ತೆ ಇಂದು ಪಾಪ ಆಪುಣ ಅಂದ್ರೆ ಕೆಲವರಿಗೆ ಮಂಡೇಡ್ ಬರು ಯೋಚನೆ ಬರುವತ್ತೆ ಇಂದು ತಾದೇ ಆತ್ಮಲ್ಲ ಪಾಪ ಆಪುಣ ತುಲೆ ಪೆತ್ತಗ ನಮ್ಮ ಇತ್ರ ರೆಸ್ಪೆಕ್ಟ್ ಮನ್ಪುಡು ಗೊತ್ತುಂಡೆ ಪೆತ್ತ ನಮ್ಮ ಅಮ್ಮಗೆ ಅವೇ 7 ಅಮ್ಮ ಒಳ್ಳೆಯರನ್ನು ಚಾಣಕ್ಯ ಪಂಡಿತರು ಪಂಪರು ಪೆತ್ತ ಭೂಮಿ ಅವೇ ಪೆತ್ತ ನಮ್ಮ ಅಮ್ಮ ಅವೇ ಪೆತ್ತಗ ನಮ್ಮ ಯಾಪಲ ರೆಸ್ಪೆಕ್ಟ್ ಮನ್ಪುಡು ಅವೇ ಗೋಮಾತೆ ಅದೇ ಬೇತು ಇಕ್ಲ ಮಾತೆ ಅಂತ ಪನ್ಪೇರ ಗೋಮಾತೆ ಅಂತ ಪನ್ಪೇರ ಅದೇ ಅಂಚಾಯಿನ ಹಿಡ್ದವರ ಐತ ಕಾರಣಂ ಬೇರೆಗೆ ಜೋಕ್ಲಿ ಜಿ ಜನ್ಮ ಅಂಚದ್ರು ಲೋಮಶರೀಷಿ ಪಂಡ ತ್ರಿಕಾಲಜ್ಞ ಅರ್ಪಣ ಜ್ಞಾನದ ದೃಷ್ಟಿ ತೋದು ಪಂಡೇರು ಅಂಚದ್ ಐತ ಫಲವಾದ ಈ ನಿಕ್ ಜೋಕ್ಲಿಜ್ಜರು ಆಂಡ ಆರು ತನ್ನ ಪೂರ್ವ ಜನ್ಮಡ್ ಕೆಲವು ಪುಣ್ಯ ಕಾರ್ಯಾಲಯ ಮಂತನ ಫಲವಾದ ಪಂಡ ಅವು ಒಂಜಿ ಆರು ಪಾಪ ಮಂತಿದ್ದಾರೆ ಆಂಡ ಕೆಲವು ಆರು ಎಡ್ಡೆ ಕೆಲಸ ಮಂದಿರ ಐಕ್ಕೋಸ್ಕರ ಆರೆಗೆ ರಾಜ್ಯಭಾರ ತಿಕ್ಕದನಿಗೆ ಪೊಕ್ಕಡೆ ರಾಜ ಆತಿಜರವೇ ಕೆಲವು ಎಡ್ಡೆ ಕೆಲಸ ಆರು ಮಂತಿತ್ತೇರು ತುಲೆ ನಮಕ್ ಈ ಕುಟುಂಬಡ್ ಜನ್ಮ ತಿಕ್ಕುನೆ ಅದೇ ಇಂಚ ಮತ ಆಪುನೆ ನಮಕ್ ಬಂಗದಾಯಿ ಬರ್ಪುನೆ ಇಕ್ ಪೂರ ನಮ್ಮ ಪೂರ್ವ ಜನ್ಮ ಕಾರಣ ಆಂಡ ಈ ಪೂರ ಪಾಪ ನಮ್ಮ ಕಲೆವನೇರು ಏಕಾದಶಿ ಮಲ್ಲ ಒಂಜಿಂದು ಏತು ಪನ್ಪೇರ್ ಪಂಡ ಈ 15 ದಿನಕ್ಕೊಂಜಿ ಏಕಾದಶಿ ಬರ್ಪುಣತೆ 15 ದಿನತ ಪಾಪನ ದೆತ್ತು ಬರ್ಪುಂಡು ಪಾಪ ಬರ್ಪುಣೆ ಏತು ಪಂಡ ಗರ್ಗ ಸಂಹಿತೆ ಪನ್ಪೇರು ಒಂಜಿ ಏಕಾದಶಿ 100 ಜನ್ಮಡ್ ಮಂತಿನ ಪಾಪ ನಾಶ ಮನ್ಪುಂಡು
ಪೂರ ಶಾಸ್ತ್ರ ಬರ್ಪುನ ಪಾತ್ರೆ ಅವೇ ನಮ್ಮ ತೆರಿಯೋಡ ಎಂಚದ ಒವೇ ಕಾರಣಗಳ ನಮ್ಮ ಏಕಾದಶಿನ ಬಿಟ್ರೆ ಬಲಿಗೆ ಎಂಚದ ಇದಕ್ಕೆ ನಮ್ಮ ಮಂತ್ರಿಲು ಓ ಪೂಜ್ಯ ಶ್ರೇಷ್ಠ ಪೂಜ್ಯ ಋಷಿ ಶ್ರೇಷ್ಠರೇ ಧರ್ಮಶಾಸ್ತ್ರದ ಪ್ರಕಾರ ಪುಣ್ಯ ಕಾರ್ಯಲೆ ಹಿಡಿದು ಪೂರ್ವ ಜನ್ಮದ ಪಾಪನ ದೆಕ್ಕೊಲಿ ದೈದೀದ್ ಇಂಕಲ ರಾಜನ ಈ ಪಾಪದ ನಿವಾರಣೆಗೋಸ್ಕರ ಅರೆಗೆ ರಾಜಕುಮಾರ ಪುಟ್ಟುನಂಚಿನ ಉಪಾಯನ ಕೃಪೆ ಮಂತು ತೆರಿಪಾಲೆ ಪಂಡು ಬೇಡೊಂಡೆ ಇಂಕಲ ರಾಜಗೊಂಜಿ ಜೋಕ್ಲಾವು ಎಡ್ಡೆ ಸಂತಾನ ಅವಳು ಐಕೊಂಜಿ ಇರು ಪೂರ ತೆರಿನಾರು ಇರು ಪೂರ ಶಾಸ್ತ್ರನ್ ಮಾತ ತೆರಿನಾರು ಎಂಚದ ಇರು ದೈದೀದ್ ಎಂಕ್ಲೆ ಪಣ್ಣೋಡು ಪಂಡದು ಅಕ್ಲು ಬೇಡೊಂಡೇರಿ ಲೋಮಶ ಋಷಿ ಮಹರ್ಷಿ ಪಂಡರಿಗೆ ತುಲೆ ಶ್ರಾವಣ ಮಾಸದ ಶುಕ್ಲ ಪಕ್ಷಡ್ ಬರ್ಪುನ ಏಕಾದಶಿಗ್ ಪುತ್ರದ ಏಕಾದಶಿ ಪಣದು ಪುದರು ಅವೇ ಅಂಜದ ನೆಕದಾದೆ ಪುದರ್ ಪುತ್ರದ ಏಕಾದಶಿ ಪಣದು ಪುದರ್ ಈ ದಿವ್ಯ ದಿನತ್ತಾನಿ ನಿಕ್ಲ ಮಾತೆರ್ಲ ನಿಕ್ಲ ರಾಜ ಸೇರ್ನಂಚೆನೆ ಶಾಸ್ತ್ರೋಕ್ತವಾದ ಶಾಸ್ತ್ರ ಎಂಚಿನ ಪಂತರ ಅಂಚ ಉಪವಾಸ ಇತ್ತದ ರಾತ್ರಿ ಇಡೀ ಜಾಗರಣ ಮಂತದ 5 ಬೊಕ್ಕ ಆ ವ್ರತನ ನಿಕ್ಲೆಗ್ ಆಪುನ ಸಮಸ್ತ ಫಲನ ನಿಕ್ಲ ರಾಜರಿಗೆ ದಾನ ಮನ್ಪೊಡು ಪನ್ಪೆರ್ ತುಲೆ ನಮ್ಮ ಏಕಾದಶಿ ಪತ್ತದು ಉಂಡತೆ ಆ ಫಲನ್ ಬೇತಕ್ಲೆ ದಾನ ಮನ್ಪೊಡು ಅವೇ ನಮ್ಮ ಮನಸ್ಸು ದಾನ ಮಂತಂಡಲ್ಲ ಆ ವ್ಯಕ್ತಿಗೆ ಅವು ಸಂದು ತುಲೆ ಏಕಾದಶಿ ಆತ್ತು ಮಹಿಮೆ ಹಿಡಿದು ಕೂಡ್ನವೆ ಸ್ಪಷ್ಟವಾದ ಪನ್ಪೆ ನೇರು ಪನ್ಪುನೆ ಲೋಮಶ ಋಷಿ ಪನ್ಪುನೆ ಸಾಮಾನ್ಯ ವ್ಯಕ್ತಿ ಪನ್ಪುನೆ ಅವೇ ಆರ್ ಭಗವಂತನ ಮಲ್ಲ ಭಕ್ತೆ ಅದೇ ಆರ್ ಪನೊಂದುಲೆ ನಿಕ್ಲು ಮಾತ ದಾದ ಮನ್ಪೋಡು ನಿಕ್ಲ ರಾಜಗ ಜೋಕ್ಲ ಅವಂಡ ನಿಕ್ಲು ಮಾತ ಶಾಸ್ತ್ರ ಪನ್ನಂಚಿನ ಉಪವಾಸ ಇತ್ತದ ರಾತ್ರಿ ಜಾಗರ ಮಂತದ ಆ ವ್ರತಡ್ದ ನಿಕ್ಲೆಗ್ ಆಪುನ ಸಮಸ್ತ ಪುಣ್ಯ ಅಲ್ಲ ಆ ರಾಜಗ ದಾನ ಮನ್ಪುಲೆ ಇಂದು ಈ ನಿಯಮನ್ ಪಾಲಿಸಂಡ ರಾಜಗ ಖಂಡಿತವಾದ್ಲ ಒಂಜಿ ಎಡ್ಡೆ ಮಗೆ ಪುಟ್ಟು ಏನ್ ಆ ವ್ರತ ಇಂಚ ಮನ್ಪೊಡು ಆ ವ್ರತ ಮಂತ್ ನಮ್ಗೆ ದಾದ ಫಲ ಬರ್ಪುಣ ಇನ್ ಪೂರ ಲೋಮಶ ಋಷಿ ಪನೊಂದ್ ಪೋಪೇರ್ ಲೋಮಶ ಮಹರ್ಷಿ ಪಾತ್ರನ್ ಕೇಂದ್ರ ರಾಜಡ ಸಲಹೆಗಾರನ್ ಅಪ್ಪಣ ಅಕ್ಲೆ ಸಲಹೆ ತಿಕ್ಕದ ಭಾರಿ ಖುಷಿ ಆಣಿಗೆ ಮುನಿನ ಅಕ್ಲೇನ್ ಭಕ್ತಿರ್ದ ಪ್ರಣಾಮ ಅಂತದ ಪಣ ಅಕ್ಲ ನಗರಗ ಪೋಯರಿಗೆ ಅಂಚದ ಶ್ರಾವಣ ಮಾಸ ಬನ್ನಗ ಮಂತ್ರಿಲೋ ಲೋಮಶ ಮಹರ್ಷಿನ ಆಜ್ಞೆನ ನೆನೆಪ್ ಮಂತರಿಗೆ ನೆನೆಪ್ ಮಂತದ ರಾಜ ಮಹಿಜಿತ ಅಂಚೆನೆ ಮಹಿಷ್ಮತಿ ಪುರಿತ ಸಮಸ್ತ ಪ್ರಜನೊಟ್ಟಿಗೆ ಕಟ್ಟುನಿಟ್ಟಾದ ಪುತ್ರದ ಏಕಾದಶಿ ವ್ರತನ ಆಚರಿಸರಿಗೆ ಮಣದ್ದನಿ ದ್ವಾದಶಿ ತಾನಿ ಪ್ರಜನಕ್ಲು ಮಾತರಿ ಏಕಾದಶಿ ತ ಮನದ್ದನಿ ದ್ವಾದಶಿ ಅವೇ आणि ಒಂಜಿ ಟೈಮ್ ಉಪ್ಪುಂಡು ಆ ಉಪವಾಸನ ಬ್ರೇಕ್ ಮಂತುಂಡು ಪಾರಾಯಣ ಮಂತುಂಡು ಅಂಚ ಮಂತದ ಆಯ್ತ ಪುಣ್ಯನ ರಾಜಗ ಭಕ್ತಿರ್ದ ಅರ್ಪಿಸರಿಗೆ ಈ ಸಮಸ್ತ ಪ್ರಜನಕ್ಲ ಈ ದಿವ್ಯ ಪುಣ್ಯದ ಬಲರ್ದುಂಡತೆ ರಾಜ್ಞಿನ ಪಂಡ ಏರ್ಪಂಡ ರಾಣಿ ದಾಯರ್ ಗರ್ಭಿಣಿಯಾಯರು ಬಂಜಿನಾಲಾಯರು ಸೂಕ್ತವಾಯಿನ ಕಾಲಡಿಗೆ ಸರಿಯಾಯಿನ ಟೈಮ್ ಒರ್ಲುದ ತೇಜಸ್ವಿಯಾಯಿನ ಮಗೆ ಪುಟ್ಟೇರಿ ಅವೇ ಎಡ್ಡೆ ಮಗೆ ಪುಟ್ಟೇರು ಅಂಚದ ಕೃಷ್ಣ ಈ ಕಥೆನ ಯುಧಿಷ್ಠಿರ ಪಂಪೇರು ತುಲೆ ಅಂಚದ ಈ ಏಕಾದಶಿ ದಾದ ಅನ್ಪುಂಡು ಜೋಕ್ಲಿ ಜನ್ನಕ್ಲೆಗಲ ಜೋಕ್ಲಿನ ಕರುಣಿಸ ಅಂಚದ ಕೃಷ್ಣ ತನ್ನ ವಿವರಣೆಯನ್ನು ಮುಕ್ತಾಯ ಮಂತೊಂದು ಯುಧಿಷ್ಠಿರ ಪನ್ಪೆರು ಯುಧಿಷ್ಠಿರ ಶ್ರಾವಣ ಮಾಸದ ಶುಕ್ಲ ಪಕ್ಷದ ಈ ಏಕಾದಶಿ ಇಂಚ ಸಂತಾನನ ಕರುಣಿಸನ ಪುತ್ರದ ಏಕಾದಶಿ ಪಂಡದ ಜಗತ್ತದ ಪ್ರಸಿದ್ಧ ಅಂಡ್ ಈ ಲೋಕಡ್ಲ ಅಂಚನೆ ಪರಲೋಕಡ್ಲ ಸುಖ ಸಂತೋಷನ ಬಯಸುನ ಪ್ರತಿಯೊರಿಯಲ ಎರೆಗ ಮುಲ್ಪಲ ಸುಖ ಅದು ಪೊಡು ಪಣ ಈ ಜಗತ್ತು ಬುಡ್ದು ಪೋಯಿನೆರ್ದು ಬೊಕ್ಕಲ ಸುಖವಾದು ಪೊಡು ಅಂಚಿನ ವ್ಯಕ್ತಿ ಈ ಪವಿತ್ರ ದಿನತ್ತಾನಿ ಅಣ್ಣ ಧಾನ್ಯ ಬೇಳೆ ಕಾಲಲೇನ್ ಬುಡ್ದು ಉಪವಾಸ ವ್ರತನ ಆಚರಣೆ ಮನ್ಪೊಡು ವೇ ಕಾರಣಗಳ ಧಾನ್ಯದ ವಸ್ತು ತಿನ್ನರವಲ್ಲವೇ ಪೇರು ಪರೋಳಿ ಜ್ಯೂಸು ಪರೋಳಿ ಫ್ರೂಟ್ಸ್ ತಿನ್ನೋಲಿ ನೆಲಕಡ್ಲೆ ಬೇಯ್ಪಾ ತಿನ್ನೋಲಿ ಕೆರೆಂಗ್ ಬೇಯ್ಪಾ ತಿನ್ನೋಲಿ ಸಾಗು ತಿನ್ನೋಲಿ ಅವೇ ಧಾನ್ಯನು ಒಂಜಿ ಒವೇ ಕಾರಣಗಳ ತಿನ್ನರವಲ್ಲಿ ಧಾನ್ಯ ತಿಂದ ಧರ್ಮಗು ಪಾಪ ಬರ್ತದೆ ಅವೇ ಐನ ವಿಷಯ ಅವೇ ಅಂಚದಿ ಪುತ್ರದ ಏಕಾದಶಿತ ಮಹಾತ್ಮೆನು ಕೇನುನ ಮನುಷ್ಯಲ ಸಮಸ್ತ ಪಾಪಲೆರ್ದು ಸಂಪೂರ್ಣವಾದ ಮುಕ್ತಾಪೆ ಶ್ರೇಷ್ಠ ಸಂತಾನನ್ ಪಡೆವೆ ಸೈತನೆರ್ದು ಬೊಕ್ಕ ನಿಸ್ಸಂದೇಹವಾದ್ಲ ಸ್ವರ್ಗನ್ ಮುಟ್ಟಬೇಕು ಅವೇ ಆಕಲ ನಿತ್ಯದ ಲೋಕಗೆ ಪೋಪೆರು ತೀರ್ಥದ ಲೋಕ ಪೋಪುನ್ನೇ ಇಜ್ಜ ಅವೇ ಭಕ್ತಿವಂತನಕಲ್ ದೇವರನ ಧಾಮ ಪೋಪೇರು ಸಾಮಾನ್ಯ ಜನಕ್ಲೇ ಬಂದ್ಪುಂಡು ಅವೇ ಸ್ವರ್ಗ ಪೋಪೇರ್ ಬಂಡು ಭಕ್ತರಿಗಾತು ಭಕ್ತರ ವೈಕುಂಠಗೆ ಪೋಪುಂಡು ದೇವರನ ಲೋಕಗೆ ಪೋಪೇರು ಅವೇ ಅಂಚದ ಇಡೆಗ್ ಭವಿಷ್ಯೋತ್ತರ ಪುರಾಣದ ಶ್ರಾವಣ ಮಾಸದ ಶುಕ್ಲ ಪಕ್ಷದ ಪುತ್ರದ ಏಕಾದಶಿ ಮಹಾತ್ಮೆ ಇಡೆಗ್ ಸಂಪೂರ್ಣ
ಇದು LNG ಬರ್ಪುನವೆ ಅಂಚದ ನಮಕ್ ತುಲೆ ಪಂಡಂದು ಡೆಲ್ಲಿ ಅತ್ತ ದುಬೈ ಬೊಕ್ಕ ಮುಂಬೈ ಗೋವಾ ಈ ಜಾಗದಕ್ಲೆಗ್ ಆದಿತ್ಯವಾರ ಬರ್ಪುಂಡು ಬೊಕ್ಕ ನಮಕ್ ಊರ್ದ ಬಾಕಿದ ಜಾಗದಕ್ಲೆಗ್ ಯಾಪ ಪಾಡ್ವೆರ್ ಅವೇ ಗ್ರೂಪ್ ಪಾಡ್ವೆರ್ ಗ್ರೂಪ್ ಮೆಸೇಜ್ ಬರ್ಪುಂಡು ಅವೇ ಅಂಚದ ಸೋಮವಾರ ಬರ್ಪುಂಡು ಅವೇ ನಮಕ್ ಮಾತೆರೆ ಇಲ್ಲ ಬಾಂಬೆ ದಕ್ಲೆಗ್ ಯಾಪ ಆದಿತ್ಯವಾರ ಗೋವಾ ಬಾಂಬೆ ದುಬೈ ಅವೇ ಅಕ್ಲೆಗ್ ಆದಿತ್ಯವಾರ ಬೊಕ್ಕ ಬಾಕಿದ ಜಾಗಡ್ ಇತ್ತನಕ್ಲೆ ಪೂರ ಸೋಮವಾರ ಅವೇ ಗ್ರೂಪ್ ಮೆಸೇಜ್ ಬರ್ಪುಂಡು ಅವೇ ಬೊಕ್ಕೊಂಜಿ ಪಾರಾಯಣ ಮನ್ಪೆರೆ ಟೈಮ್ ಉಪ್ಪುಂಡು ಅವಲ ಮಸ್ತ್ ಇಂಪಾರ್ಟೆಂಟ್ ಅವೇ ಆ ಟೈಮುಡೆ ಪಾರಾಯಣ ಮನ್ಪೊಡು ಕೆಲವರು ಈಗ ಏಕಾದಶಿ ಪತ್ತುವೆರೆ ಪಾರಾಯಣ ಆ ಟೈಮ್ ಮನ್ಪೊಡು ಗೊತ್ತಿಜ್ಜವೆ ಅವಲೇ ಇಂಪಾರ್ಟೆಂಟ್ ಅದೇ ಒಂದು ಮಾತಾಜಿ ರೀಸೆಂಟ್ ಪಂಡಿತರು ತೋಜಾನ ಏಕಾದಶಿ ಪತ್ತು ಅಂತೆ ಅನೇಕ ಪಾರಾಯಣದ ಟೈಮ್ ಮತ್ತೆ ಗೊತ್ತಿಜ್ಜಾನೆ ಅವೇ ಪಾರಾಯಣದ ಟೈಮ್ಲ ಮಸ್ತ್ ಇಂಪಾರ್ಟೆಂಟ್ ನಾವು ಗ್ರೂಪ್ ಮೆಸೇಜ್ ಬರ್ಪುಂಡು ಅವೇ ಹರೇ ಕೃಷ್ಣ ಅಂಚದ ಈ ಏಕಾದಶಿ ನೇರ್ಲ ಮಿಸ್ ಮನ್ಪೆರಗಲ್ಲವೇ ಮಾತೆರ್ಲ ಪತ್ತೋಡು ಅಂಚದ ಏತ್ ಪನ್ಪೆರ್ ಪಂಡ ಪದ್ಮಪುರಾಣಿ ಮೂಜಿ ಲೋಕ ಉಂಡತೆ 14 ಲೋಕಡ್ಲ ಏಕಾದಶಿರ್ದು ಮಲ್ಲ ವ್ರತ ಇಜ್ಜಿಗೆ ಏಕಾದಶಿ ಏರು ವ್ರತ ಪತ್ತರು ಉಂಡತೆ ಅಕ್ಲ ದೇವರಿಗೆ ಮಸ್ತ್ ಪ್ರಿಯ ಪೆರಿಗೆ ಅಂಚದ ಗ್ರೂಪ್ ಮತ್ತೆ ಜೇನ್ಕೊಂಜಿ ಹರೇ ಕೃಷ್ಣ ಒಂದು ನಿಮಿಷ ಹರೇ ಕೃಷ್ಣ ಅಂಚದ ಇಡೆಗ್ ಏಕಾದಶಿತ ಮಹಾತ್ಮೆ ಸಂಪೂರ್ಣ ಅವೇ ಮಾತೆರ್ಲ ಏಕಾದಶಿ ವ್ರತ ಪತ್ತೋಡು ಏರ್ಲ ಮಿಸ್ ಮನ್ಪೆರೆ ಬಲ್ಲಿ ಐನಾತ್ ಜನಕ್ಲೆ